ಹಾಯ್ ಕಿರಣ್ ಬ್ರದರ್. ಹಾಯ್ ಕಿರಣ್ ಬ್ರದರ್, ಹೇಗಿದ್ದೀರಿ? ನಮಸ್ತೆ ಕಿರಣ್ ಬ್ರದರ್, ಊಟ ಆಯ್ತಾ? ಊಟ ಆಯ್ತಾ ಬ್ರದರ್? ಕಿರಣ್ ಬ್ರದರ್, ಊಟ ಆಯ್ತಾ ನಿಮ್ದು? ಒಂದು ಲೈಕ್ ಕೊಡಿ. ಊಟ ಅಲ್ಲಿ ಆಗಿಲ್ಲ, ಇವಾಗ ಬಂದದ್ದಷ್ಟೇ. ಹೌದಾ, ಇನ್ನು ಊಟ ಆಗ್ಬೇಕು. ಓಕೆ. ನಾಳೆ ಸಂಡೇ, ನಾಳೆ ರಜೆ ಅಲ್ವಾ ಕಿರಣ್ ಬ್ರದರ್? ನಾಳೆ ರಜೆ ಅಲ್ವಾ ನಿಮ್ಗೆ? ಇವತ್ತು ಯಾರಿಲ್ಲ ಕಿರಣ್ ಬ್ರದರ್, ನೀವು ಮಾತ್ರ ಬಂದದ್ದು. ಚಂದ್ರ ಬ್ರದರ್ ಬಂದ್ರು. ಹಾಯ್ ಚಂದ್ರ ಬ್ರದರ್, ಹೇಗಿದ್ದೀರಿ? ಹಾಯ್ ತಂಗಿ, ನೀವು ಸೋಸಲಾ ತಿಂದ್ರ ಇಲ್ಲ ಗಿರ್ಮಿಟ್ಟು ತಿಂದ್ರ? ಪ್ಲೀಸ್ ರೀಪ್ಲೈ. ಹಾಯ್ ತಂಗಿ, ರೀಪ್ಲೈ ಯಾಕೆ? ಎನಿ ಪ್ರಾಬ್ಲಮ್? ಹಾಯ್ ತಂಗಿ, ನಿಮ್ದು ಮುದ್ದೆ ಊಟ ಆಯ್ತಾ? ಹಾಯ್ ತಂಗಿ, ವೇರ್ ಆರ್ ಯು ಫ್ರಮ್? ಊಟ ಆಯ್ತು ಚಂದ್ರ ಬ್ರದರ್, ನಮ್ದು ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ಚಂದ್ರ ಬ್ರದರ್, ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ. ಚಂದ್ರ ಬ್ರದರ್, ಊಟ ಆಯ್ತಾ ನಿಮ್ದು? ಲೈಕ್ ಕೊಡಿ ಒಂದು. ನಿಮ್ಮ ಊಟ ಆಯ್ತಾ? ಏನು ಸಾರು? ನಮ್ಗೆ ಮೀನು ಸಾರು ಕಿರಣ್ ಬ್ರದರ್, ಒಣ ಮೀನು ಸಾರು. ನಮ್ದು ಊಟ ಆಯ್ತು. ಕಿರಣ್ ಬ್ರದರ್, ಮಳೆ ಉಂಟಾ ನಿಮ್ಮೂರಲ್ಲಿ ಈಗ? ಕಡಿಮೆ ಆಯ್ತಾ ಈಗ ಮಳೆ? ಈಗ ಚಳಿ ಅಲ್ವಾ? ಮಳೆ ಇಲ್ಲ, ಮಳೆಗೆ ರಜೆ ಕೊಟ್ಟಿದ್ದೇವೆ. ಓಹೋ, ಹೌದಾ? ಇನ್ನು ಸಾಕಲ್ವಾ ಮಳೆ ಈಗ? ರಜೆ ಕೊಟ್ಟಿದ್ದೀರಾ ಮಳೆಗೆ? ಓ, ಎಷ್ಟು ಈ ವರ್ಷ ತುಂಬಾ ಮಳೆ ಆಯ್ತು. ಮಳೆ ಬಂದ್ರೆ ಮಾತ್ರ ಮಾರ ಈಗ ನೀರು, ಇಲ್ಲಾದ್ರೆ ಈಗ ನೀರೇ ಇಲ್ಲ ಅಲ್ವಾ ಕಿರಣ್ ಬ್ರದರ್? ಈಗ ನೀರೆಲ್ಲ ಕಡಿಮೆ ಆಯ್ತು, ಮಳೆ ಬರ್ತಾ ಇದ್ರೆ ಮಾತ್ರ ನೀರು ಇರುದಿಲ್ಲ. ಈಗ ನೋಡಿ, ಮಳೆ ಇಲ್ಲ ಅಲ್ಲ, ನೀರೆಲ್ಲ ಫುಲ್ ಕಡಿಮೆ ಆಗಿದೆ. ಮಳೆಗೆ ರಜೆ ಕೊಟ್ಟಿದ್ದೀರಿ ನೀವು.
ಚಳಿ ಹೌದೌದು ಚಳಿ ಸ್ಟಾರ್ಟ್ ಆಗಿದೆ ಈಗ. ಚಳಿ ಸ್ಟಾರ್ಟ್ ಆಗಿದೆ ಕಿರಣ್ ಬ್ರದರ್. ನಿಮ್ಮೂರಲ್ಲಿ ಚಳಿ ಜೋರು ಉಂಟಾ? ಸೀತಾರಾಮ್ ಪೂಜಾರಿ ಹಾಯ್. ಹಾಯ್ ಸೀತಾರಾಮ್ ಬ್ರದರ್. ಇರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಲೈವ್ ಬತ್ತಿನೈಕ್ ಎಂಚೊಲ್ಲಾರು ಸೀತಾರಾಮ್ ಬ್ರದರ್ ಒನ ಸಂಡೆ ದಾದಾ ಸ್ಪೆಷಲ್. ಲೈಕ್ ಕೊರ್ಲೆ ಸೀತಾರಾಮ್ ಬ್ರದರ್ ಅವೆ. ಚಳಿ ಜೋರುಂಟ ಕಿರಣ್ ಬ್ರದರ್? ಮೂಜ್ ಜನ ಉಲ್ಲಾರತ್ತ ಇಲ್ಡ್ ಯಾರು ಉಲ್ಲಾರು? ಪಾತೆರ್ಲೆ ಬೇಗ ಬೇಗ ಕಮೆಂಟ್ ಮಲ್ಪ್ಲೆ. ಚಳಿ ಭಯಂಕರ ಉಂಟು ಓ ಹೌದಾ? ಭಯಂಕರ ಚಳಿ ಉಂಟ ಮಾರೆ ನಿಮ್ಮೂರಲ್ಲಿ. ಸುಳ್ಯದಲ್ಲಿ ಭಯಂಕರ ಚಳಿ ಉಂಟಾ? ನಮ್ ಕಡೆ ಉಂಟು ಮಾರೆ ಚಳಿ. ಇಲ್ಲಿ ಕೂಡ ಚಳಿ ಉಂಟು. ಭಯಂಕರ ಅಂತ ಇಲ್ಲ. ಚಲಿಪ ತುಂಡ. ಚಲಿಪ ತುಂಡ ಎಂತ ಕಿರಣ್ ಬ್ರದರ್ ಅದು ಚಳಿ ಉಂಡ ಅಂತ ಕೇಳ್ದ ಎಂತ? ಚಂದ್ರವತಿ ಅಕ್ಕ ಹಾಯ್ ಅಣ್ಣ. ಹಾಯ್ ಚಂದ್ರವತಿ ಅಕ್ಕ. ಸ್ವಾಗತ ರೆಗ್ ಲೈವ್ಗ್ ಎಂಚೊಲ್ಲಾರು ಒನ ಸಂಡೆ. ಚಂದ್ರವತಿ ಅಕ್ಕ ಒನ ಸಂಡೆ ಇನಿ ದಾದಾ ಸ್ಪೆಷಲ್ ಇರೆಗ್. ಲೈಕ್ ಕೊರಿಯರೆ ಚಂದ್ರವತಿ ಅಕ್ಕ ಓಕೆ ಥ್ಯಾಂಕ್ ಯು. ಚಂದ್ರವತಿ ಅಕ್ಕ ಇನಿ ಪಡಿ ಪೂಜೆ ಪೋತುಜಾರ? ಪಡಿ ಪೂಜೆ ಪೋತುಜಾರ ಇನ್ನಿ? ಚಂದ್ರವತಿ ಅಕ್ಕ ಉಲ್ಲಾರೆ ಪೂಜೆ ಪೋತುಜಾರ ಇನ್ನಿ? ಕೇನುಂಡೆ ಚಂದ್ರವತಿ ಅಕ್ಕ ಏನ್ ಪಾತೆರ್ನ? ನಿಮಗೆ ಚಳಿ ಹಿಡಿತಾ ಅಂತ ಕೇಳಿದ್ದು. ಓ ಹೌದಾ ಕಿರಣ್ ಬ್ರದರ್. ಚಳಿ ಹಿಡೀತು ಚಳಿ ಜೋರುಂಟು ಇಲ್ಲಿ ಕೂಡ. ಚಳಿ ಜೋರುಂಟು ಚಳಿ ಹಿಡ್ದಿದೆ ಕಿರಣ್ ಬ್ರದರ್ ಇವಾಗ. ಚಳಿ ಹಿಡ್ದಿದೆ. ಎಂಕ್ಲ ಯಕ್ಷಗಾನದ ಅಲ್ಪ ಉಲ್ಲ ಓ ಯಕ್ಷಗಾನದ ಅಲ್ಪ ಉಲ್ಲಾರ ನೀ ಪಡಿ ಪೂಜೆ ಪೋತಿಜಾರ ಚಂದ್ರವತಿ ಅಕ್ಕ? ಯಕ್ಷಗಾನದ ಅಲ್ಪ ಉಲ್ಲಾರ ರಚ್ಚು ಅಕ್ಕ ಉಲ್ಲೇರ? ಏರ ಇರ್ಪೇನಿ ಯಕ್ಷಗಾನಗು ದಾಲಕೇನು ದಾದೆ ತಿರ್ಗುನು ನೆಟ್ವರ್ಕ್ ಇಜ್ಜಿ ಚಿನ್ನ ತಿರ್ಗುಂಡ. ತಿರ್ಗುನ ಕಡಿಮೆ ಇಜ್ಜ ರಾಜೀವಿ ಅಕ್ಕ ನನ್ನಲ್ಲ ತಿರ್ಗುಂಡೆ ಕಮ್ಮಿ ಅಂಡೆ ಚಿನ್ನ ತಿರ್ಗುಂಡ ಮಾರೆ. ಬತ್ತೆ ಬತ್ತೆ ಮೈಸಾಸುರ ಪನೊಂದುಲ್ಲೆರ್ ಚಂದ್ರವತಿ ಅಕ್ಕ. ಬರಿ ಕುಂತುಲೆ ಚಂದ್ರವತಿ ಅಕ್ಕ. ಮೈಸಾಸುರ ಈತ್ ಬೇಗ ಒಡೆ ಬರ್ಪುನಿ. ಮೈಸಾಸುರೆ ಬರ ಲೇಟ್ ಇಜ್ಜ. ಇತ್ತೆ ಕಮ್ಮಿ ಆಂಡೆ ತಿರ್ಗುನ ಓಕೆ ಓಕೆ. ಆ ಮೋಡ ಇತ್ತಿನ ನೆಟ್ವರ್ಕ್ ಇಪ್ಪುಜಿ ಕರ್ಮ ಅವೇ ಸಮಸ್ಯೆ. ಮೋಡ ಜಾಸ್ತಿ ಇತ್ತಿನ. ಹಾಯ್ ಮಾತೆರೆಗ್ಲ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಅಲ್ಲ ಚಂದ್ರವತಿ ಅಕ್ಕ ಅಲ್ಪ ಉಲ್ಲೆರ್ ಘಾಟ ಮೈಸಾಸುರೆ ಬತ್ತೆ ಪನೊಂದುಲ್ಲೆರ್ ಈತ್ ಬೇಗ ಒಡೆ ಮೈಸಾಸುರೆ ಬರ್ಪಿನಿ.
ಅಂದೇ ಚಂದ್ರವತಿ ಅಕ್ಕ ಎಂಚಿನವು ಸತೀಶ್ ಬಲೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಬೈದು ಜೇರಿ ನನ್ನ ಬರೋಡು ಇನಿ ಶನಿವಾರತಿ ಅಂಚ ದಾದಲ ಗಮ್ಮತ್ತು ಉಂಡ ಅಂದ್ ಅಂಚ ಏರ್ಲ ಎಜ್ಜೇರಿನಿ ಕಡಿಮೆ ಆಟ ಬೇಗ ಶುರು ಆತಂಡ ತೋಜೋಡು ಪನಂದುಲೆ ರಾಜೀವಿ ಅಕ್ಕ ಅಂದ್ ಆಟ ಬೇಗ ಶುರು ಆತನ ಅಂದ್ ಮೈಸೂರು ಇತ್ತೆ ಬತ್ತೆ ಪನಂದುಲ್ಲೆ ಚಂದ್ರವತಿ ಅಕ್ಕ ಎಂಚಿನ ಮರ ಬೇಗ ಬತ್ತ ನಂದು ಮೈಸಾಸುರೆ ಮೈಸಾಸುರೆ ದಾನೆ ಬೇಗ ಬತ್ತೀನಿ ನೀ ಭವ್ಯ ಒಳ್ಳೆರು ಹಾಲು ಭವ್ಯ ಒಲ್ಲಲ್ಲ ಮಾರ್ರೆ ದೂರ ಹೋತಲ್ಲ ಹಾಯ್ ಸತೀಶ್ ಬಾಬಾ ಪನಂದುಲ್ಲೇರು ಸತೀಶ್ ಬಾಬಾ ಬೈದು ಜೇರು ಚಂದ್ರವತಿ ಅಕ್ಕ ಬಾಬಾ ಬೈದು ಜೇರು ನನ್ನಲ್ಲ ಬೈದು ಜೇರು ಬಾಬಾ ದೂರ ಪೋತಾರೆ ಗೊತ್ತುಜ್ಜಿ ಲೈಕ್ ಮೂಜೆ ಎಪ್ಪಿನ ಮಾರ್ರೆ ಏರ್ ಲೈಕ್ ಹೊತ್ತು ಲೈಕ್ ಕೊರ್ಲೆ ಅವೇ ಬೇಗ ಬೇಗ ಲೈಕ್ ಕೊರ್ಲೆ ದಾದೆ ಸ್ಪೆಷಲ್ ಇನಿ ಸ್ಪೆಷಲ್ ದಾಲೆಜ್ಜಿ ನುಂಗೆಲ್ ಮೀನು ಸಾರು ರಾಜೀವಿ ಅಕ್ಕ ಸ್ಪೆಷಲ್ ಎಲ್ಲೆ ಸಂಡೆ ಅತ್ತಿ ಅಂಚ ಎಲ್ಲೆ ನಾನ ಇನಿ ದಾಲ ಆಯ್ಜಿ ಸ್ಪೆಷಲ್ ಮಲ್ಪರ ಮನೆ ಎಲ್ಲ ತೂವೋಡು ದಾದಾ ಸ್ಪೆಷಲ್ ಆಪುಂಡು ಸಂಡೆ ಅತ್ತೆ ಎಲ್ಲೆ ಇರೆಗ್ ದಾದಾ ಸ್ಪೆಷಲ್ ಇನಿ ರಾಜೀವಿ ಅಕ್ಕ ದಾದಾ ಸ್ಪೆಷಲ್ ಆಟದಲ್ಪ ಇತ್ತಂಡಲ ಮೆಸೇಜ್ ಮಲ್ಪೇರು ಚಂದ್ರ ಖುಷಿ ಆಂಡ್ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಅಂದಿ ಆಟದಲ್ಪ ಇತ್ತಡ ಆರು ಓಲಿತ್ತೆರಡಲ ನೀ ಕಮೆಂಟ್ ಪಾಡು ಮುರನ್ ಶನಿವಾರ ಪೂಜೆ ತವಲಿತ್ತೆರ್ಗೆ ಪಡಿ ಪೂಜೆ ಯಾರು ನಮಗೆ ಮಾಲೆ ಪಾಡ್ದೆರ್ಗೆ ಅಂಚ ಅಲ್ಪ ಎತ್ತೇರ್ಗೆ ಮುರಾನಿ ಅವಲಿತ್ತೆಡಲ ಕಮೆಂಟ್ ಪಾಡೊಂದಿತ್ತೇರು ಇನಿ ಆಟ ಪೋತೆರ್ ಆಟದಲ್ಪಡಲ ಕಮೆಂಟ್ ಪಾಡ್ಬೇರು ಖುಷಿ ಆಪುಂಡು ಆರು ಒಂಜಿ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಮಸ್ತ್ ಓಲ್ ಪೋಂಡಲ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಆರು ಕಮೆಂಟ್ ಮಲ್ಪೇರು ಲೈವ್ ಗೊಂಜಿ ಬರ್ಪೇರು ಬತ್ತು ಪೋಪೇರು ಒಯ್ರೆ ಪಿಶ್ಶಾ ಇವ್ರು ಪಿಶ್ ತಿನ್ಪಾರ ರಾಜೀವಿ ಅಕ್ಕ ಪಿಶ್ ಪಂಡ ಮೀನತ್ತೆ ಚೂರಾರು ಬಿಸಿ ಇಲ್ಲೇರು ಚಿಕ್ಕಮ್ಮ ಆಟೋಡು ಬಿಸಿ ಸತೀಶನ ಅವನಸಾಂಡೇರ್ ನೀ ದಾದಾ ಸ್ಪೆಷಲ್ ಇರೆಗ್ ಬಾಬಾನಗಲ್ ದಾದಾ ಅಲ್ಪೇರು ಕೇನುಜ್ಜಿ ಓ ಕೇನುಜ್ಜಿ ಕೇನುಜ್ಜಿ ಒನಸಾಂಡ್ ಸ್ಪೆಷಲ್ ವೆಜ್ ಓ ವೆಜ್ ಐನಿ ಬಾಬಾನಗಲ್ ದಾದಾ ಅಲ್ಪೇರು ಇತ್ತೆಗೇನುಂಡೆ ಕೇನುಂಡು ಪನ್ಲೆ ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅನ್ನ ಬಾಬಾನಗಲ್ ನಾಗರಾಜ್ ಬ್ರದರ್ ಬತ್ತೀರ ಅನ್ನ ಅಕ್ಕ ನಮಸ್ತೆ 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 ನಾಗರಾಜ್ ಬ್ರದರ್ ಎಂಚೆಲ್ಲರಿ ಒನಸಂಡ ಲೈವ್ ಸ್ವಾಗತ ಎರೆಗ್ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ ಎಂಚೆಲ್ಲರ್ ಬ್ರದರ್ ಒನಸಾಂಡೆ ಲೈಕ್ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಬಾಬಾನಗಲ್ ಜಸೊಂದೇರು ಅಂದೆ ಅಮ್ಮ ದಾದ ಮಲ್ಪೇರು ಸತೀಶ್ ಅನ್ನ ಅಮ್ಮ ದಾದ ಮಲ್ಪೇರು ನಮ್ಮ ಸೂಪರ್ ಅನ್ನ ಪನೊಂದುಲ್ಲೆ
ರಾಜೀವ್ ಯಾಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೇರು ಸತೀಶನ್ನೇ ರಾಜೀವ್ ಯಾಕ ಇಜ್ಜೇರ ಅಂದ್ ರಾಜೀವ್ ಯಾಕ ಒಲ್ಲರೆ ರಾಜೀವ್ ಯಾಕ ಇಜ್ಜೇರಿ ಸತೀಶನ್ನ ಆರು ಬಾಜನ ದೆಕ್ಕೊಂದುಲ್ಲೇರ ಅಂದ್ ಅಂದಂದು ಬಾಜನ ದೆಕ್ಕರ ಪೋಯರಿ ರಾಜೀವ್ ಯಾಕ ಬಾಜನ ದೆಕ್ಕೊಂದುಲ್ಲೇರ್ ಒಳ್ಳೆ ಬಾಜನದ ಸೌಂಡ್ ಆಪುಂಡು ಸತೀಶಣ್ಣ ಚಳಿ ಉಂಡೆ ಇರ್ನವರುಡು ಅಕ್ಷತಾ ಸಿಸ್ಟರ್ ಬತ್ತೀರಿ ಇರ್ ಡೈಲಿ ಲೈವ್ ಬರ್ಪಾರ ಅಂದ್ ಅಂದ್ ಸಿಸ್ಟರ್ ಡೈಲಿ ಲೈವ್ ಉಂಡು ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತನ ಮತ್ತು ದುಂಬು ಬೈದಾರ ಲೈವ್ಗು ಅಕ್ಷತಾ ಸಿಸ್ಟರ್ ಎಂಚೊಲ್ಲರ ಒನಸಾಂಡೆ ದಾದಾ ಸ್ಪೆಷಲ್ ದುಂಬು ಬೈದ ಅಂದೆ ನೆಟ್ವರ್ಕ್ ಬಾರಿ ಕಮ್ಮಿ ಉಂಡು ಇನಿ ಅಂದು ಸತೀಶನ ನೆಟ್ವರ್ಕ್ ಬಾರಿ ಕಮ್ಮಿ ಉಂಡು ಇನಿ ನೆಟ್ವರ್ಕ್ ಬಾರಿ ಕಮ್ಮಿ ಉಂಡು ಸ್ಪೆಷಲ್ ಮಗ್ಗಿ ದಾದೆ ಅಕ್ಷತಾ ಸಿಸ್ಟರ್ ದಾದಾ ಸ್ಪೆಷಲ್ ಮಗ್ಗಿ ಮಚ್ಚಿ ದಾದಾವ್ ನೆಟ್ವರ್ಕ್ ಬಾರಿ ಕಮ್ಮಿ ಉಂಡಿ ಸತೀಶನ್ನೇನಿ ದಾದಾನ ಮಾರೆ ಮೋಡೋಂಡು ಅಂದಂಚ ಏನೊಂದಿದ್ಯಾ ಸತೀಶಣ್ಣ ಮ್ಯಾಗಿ ಅಂದು ಮ್ಯಾಗಿ ಪೊಡತೆ ಮ್ಯಾಗಿ ಅಂದ್ ಗೊತ್ತುಜಿ ಸತೀಶಣ್ಣ ದಾದನ ಮ್ಯಾಗಿಯಾ ಅಕ್ಷತಕ್ಕ ದಾದಾ ಸ್ಪೆಷಲ್ ಅರಿಜ್ಜರ ಅಂದ್ ನಾಲ್ ಜನ ಉಳ್ಳೇರು ಅಂದಂದು ಇತ್ತೆ ಮೂಜಿ ಜನ ಉಳ್ಳೇರು ಮೂಜಿ ಜನ ಉಳ್ಳೇರು ಪಾತೆರ್ ಜೇರು ಸತೀಶ್ ಅನ್ನ ನೆಟ್ವರ್ಕ್ ಇಜ್ಜತ್ತೆ ಅಂಚಕ್ಕೆ ಏನುಜ್ಜಿ ಮೂಜಿ ಜನ ಉಳ್ಳೇರು ಮಾತ್ರ ಕಮೆಂಟ್ ಪಾಡೊಂದಿಜ್ಜೇರು ಲೈವ್ಗ್ ಬತ್ ಆಟ ತೂವೊಂದು ಉಳ್ಳೇರು ಅಂದಂದು ಚಂದ್ರಾತ್ಯಾಕ ಆಟದಲ್ಪ ಉಳ್ಳೇರು ಗೆತೆ
ಚಂದ್ರಾವತಿ ಅಕ್ಕ ಆಟೋದಲ್ಪುಲ್ಲೇರ್ಗೆ ರಾಜೀವ್ ಅಕ್ಕ ಬಾಜಾನ ದೆಕ್ಕೊಂದುಲ್ಲೇರು ಇತ್ತ ಐನು ಜನ ಉಲ್ಲೇರು ಏರುಲ್ಲೇರ್ ಗೊತ್ತುಜಿ 4 ಜನ ಉಲ್ಲೇರು ಒಂಜಿ ಈರುಲ್ಲಾರು ಬೊಕ್ಕ 3 ಜನ ಏರು ಗೊತ್ತುಜ್ಜಿ ಪಾತೆರ್ ಜರಗುಲು ಅಕ್ಕ ಒಡೆಗ್ ಪೋತೆರನ್ನ ಪಾತೆರ್ನಕೇನು ಜಿ ಅದೇ ಚಳಿ ಜೋರುಂಡ್ಗೆ ಚಳಿ ಜೋರುಂಡ್ಗೆ ನೀ ಅಂದೇ ಪನೊಂದುಲ್ಲೇರು ಮೂಲೆ ಉಂಡಿಯ ಮನಿ ಪುಜ್ಜಿ ಇತ್ತೆ ಬತ್ತಿನ ಚಳಿಕ್ ಮರ ಆಟದುಂಡು ಚಳಿ ಅತ್ತೆ ಅಂಚ ಮರ ಕಾಟುದು ನಾವು ಐಸಾ ನಿಗಲ್ನ ಅಲ್ಪ ಗುಡ್ಡೆನೆ ದಾದ ಗುಡ್ಡೆನೆ ಮುಲ್ಪ ಗುಡ್ಡೆನೆ ಗುಡ್ಡೆ ಬಗೇನುಂಡು ಅಂಚತ್ತರ ಬನ್ನಿ ಏನ ಎತ್ತರಪ್ಪ ಅಂದರೆ ಎತ್ತರಜ್ಜಿ ಜಾಗ ಲೆವೆಲ್ ಎತ್ತರ ಪ್ಲೇಸ್ ಇಜ್ಜಿ ಸತೀಶನ್ನ ಲೆವೆಲ್ ಜಾಗನೆ ಮಕ್ಕ ಗುಡ್ಡೆ ಬಂಡ ಗುಡ್ಡೆನೆ ಮಕ್ಕ ದಾಲ ಇಜ್ಜಿ ಕೈತಲ್ಲ ಇಲ್ಲ ಉಂಡು ಕಂಡ ಇಜ್ಜಿ ಅಂಡ ಇಜ್ಜಿ ಕಂಡ ಒಂಜುಂಡು ಎಲ್ಲೆ ಕಂಡ ಮಂಜೋಲ್ ಮಲ್ತೊಂದಿತ್ತ ದುಂಬು ಅರಸಿನ ಉಂಡತೆ ಐತ ಕಂಡ ಉಂಡು ಅವಿತ್ತೆ ಮಲ್ತೊಂದಿಜ್ಜ ಅವ ಪಡೀಲುಂಡು ಒಂಜಿ ಮಿನಿ ಕಂಡ ಉಂಡು ಬೊಕ್ಕ ದಾಲಜಿ ಬೊಕ್ಕ ಇಲ್ಲುಂಡು ಕೈತಲ ಐತಲ ಪಂಡಂಚಂತೆ ಅಂದ ಇಲ್ಲುಂಡು ಕೈತಲ್ ಇಲ್ಲುಂಡು ಮುಲ್ಪ ಅಂಚಿದ ಲಬ್ಬರ್ ತೋಟ ಉಂಡು ಅಂಚಿದ ಇಲ್ಲದ ರೈಟ್ ಸೈಡ್ ರೋಡ್ ಉಂಡು ಕೈತಲ್ಡೆ ರೋಡ್ ದಾಮೆ ಒಂಜಿ ರಬ್ಬರ್ ತೋಟ ಉಂಡು ಎದುರುಡು ಒಂಜಿ ಇಲ್ಲುಂಡು ಪಿರಾಡ್ ಒಂಜಿ ಇಲ್ಲುಂಡು ಬೊಕೊಂತೆ ಸೈಡ್ ಈ ಸೈಡ್ ಒಂಜಿ ಲೆಫ್ಟ್ ಸೈಡ್ ಎಂಕಲ್ನ ಜಾಗ ಉಂಡು ಅಂಚ ಪೂರ ಉಂಡು ಕೇನುಂಡತೆ ಸತೀಶ್ ಅನ್ನ ಪನ್ಯಕ್ಕೆ ಏನುಂಡತೆ ಗುಡ್ಡೆ ಲೈನ್ ಗುಡ್ಡೆ ಎಂಕ್ಲೇನ 5 ಎಕರೆ ಪೂರ ಗುಡ್ಡೆನೆ ಓ ನಿಕ್ಲೆ 5 ಎಕರೆ ಜಾಗ ಉಂಡೆ ಸತೀಶ್ ಅನ್ನ ಐಟ್ ಕೃಷಿ ದಾಲ ಇಜ್ಜೆ 5 ಎಕರೆ ಫುಲ್ ಗುಡ್ಡೆನೆ ಇಪ್ಪುನ 5 ಎಕರೆ ಜಾಗ ಉಂಡ ಮಾರೆ ಕೃಷಿ ಇಜ್ಜೆ ಖಾಲಿ ಜಾಗ ಇಪ್ಪುನ ಗುಡ್ಡೆನ ಇಪ್ಪುನ ನೆಟ್ವರ್ಕ್ ಇಜ್ಜಿ ಬಂಡೆ ಕಿಂಚಿ ಪೂರ ಗುಡ್ಡೆ ಮಾರ್ರೆ ಓ ಅಂದೆ ಬಜ್ಜೆ ಇದ್ದ ಮರ ಇಜ್ಜೆ ಆಯ್ತು ಬಜ್ಜೆ ಇದ್ದ ಮರ ಇತ್ತು ಜನ ಬಜ್ಜೆ ಇದ್ದ ಮರ ಐಟಂತೆ ಬಜ್ಜೆ ಇದ್ದ ಮರ ನಡ್ಲೆ ನೀರ್ದ ವ್ಯವಸ್ಥೆ ಪೂರ ದಾಲೆ ಪತ್ತು ದೀತೆ ಮುರಾಣಿಯಾನ್ ಬಜ್ಜೆ ಇದ 4 ತಾರ ಇದ ಪತ್ತೆ ದೀತನ ಮರ ನೀರಿಜ್ಜೆ ಇರೆಗ್ ಅಲ್ಪ ಸುದೆ ಕೈತಾರುಂಡತೆ ಚಾನ್ಸ್ ಮರ ಇರ್ನ ಕಂಗದ ಇದೀವಲ್ಲಿ ಅತ್ತೆ ಶುಭಕ್ಕ ಬತ್ತೇರು ಹಿ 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 ಪನಂದುಲ್ಲೇರು ಹಾಯ್ ಹಾಯ್ ಶುಭಕ್ಕ ಸ್ವಾಗತ ಲೈವ್ಗು ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿ ಜಡ ಲೈಕ್ ಕೊರ್ಲೆ
ನೀರ್ದಾನೆ ಮಲ್ಲ ಮಂಡೆ ಬೆಚ್ಚವನ ಅಂದ್ರೆ ಸತೀಶ್ ಅಣ್ಣ ಅಂದೆ ಓ ನೀರ್ದ ವ್ಯವಸ್ಥೆ ಇಜ್ಜತೆ ನಿಕ್ಲೆಗ್ ಅವೇ ಪ್ರಾಬ್ಲಮ್. ಓ ಅಂಚ ಎಂಕ್ಲೆಗ್ಲ ನೀರ್ ಇಜ್ಜಿ ಎಂತ ಖರ್ಚು ಬಂತಂದ ನಿಕ್ಲೆಗ್ಲ ನೀರ್ದಾನೆ ಪ್ರಾಬ್ಲಮ್ ಮತ್ತೆ ಸೇಮ್ ಡೈಲಾಗ್ ಅಕ್ನೆ ಅಂಚ ಮನೆಗೆ. ನೀರಿಜ್ಜಿಂಡ ಆಯ್ಜಿ ನೀರಿಜ್ಜಿಂಡ ದಾಲ ಮಲ್ಪಲೆಕೆಚ್ ಹಾಯ್ ನಮ್ಮ ನಿವಾಸ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಶುಭಕ್ಕ ಸುಬಕ ವನಸ ಅಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಹಾಯ್ ಪಂಡೇರ್ ಸತೀಶ್ ಅನ್ನೆವಿ ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ಹುಷಾರಿಜ್ಜಿ ಒಂತೆ ಜ್ವರ ಪನೊಂದುಲ್ಲೇರ್ ಶುಭಕ್ಕ ಓ ಜ್ವರನೇ ಮರ್ದ್ಗನತ್ ಜ್ವರ ಹುಷಾರಿಜ್ಜಿಗ್ ಮರ್ದ್ ಕನತ್ತು ಜ್ವರ ಸತೀಶ್ ಅಣ್ಣ ಹಾಯ್ ಪನೊಂದುಲ್ಲೇರ್ ಶುಭಕ್ಕ ತುಲೆ ಸತೀಶ್ ಅಣ್ಣ ಇರೆಗ್ಲ ಹಾಯ್ ಪಂಡೇರ್ ಒಂತೆ ಬೊಡ್ಚಿ ಪೂರ ಕಮ್ಮಿ ಆವಡ್ ಜ್ವರ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಶುಭಕ್ಕ ಒಂತೆ ಜ್ವರ ಪಂಡರತೆ ಒಂತೆ ಬೊಡ್ಚಿ ಪೂರ ಕಮ್ಮಿ ಆವಡ್ ಜ್ವರ ಪನೊಂದುಲ್ಲೇರ್ ಶುಭಕ್ಕ ವನಸ ಅಂಡೆ ದಾದಾ ಸ್ಪೆಷಲ್ ಇರೆಗಿನಿ ಮರ್ದ್ ಪರಿಯೆ ಪನೊಂದುಲ್ಲೇರ್ ಅಂದೆ ಇತ್ತೆ ಚಳಿ ಸ್ಟಾರ್ಟ್ ಆನತ್ತೆ ಅಂತೆ ಜ್ವರ ಪೂರ ಬರ್ಪುಂಡಿತ್ತೆ ಚಳಿ ಉಂಡತೆ ಇತ್ತೆದ ಜ್ವರ ಪಕ್ಕ ಕಮ್ಮಿ ಆಪುಜಿ ಮಾರೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಂದಿ ಐಕ್ ಹದೋಟ್ ಜ್ವರ ಇಪ್ಪುನಗನೆ ಮರ್ದ್ ಕನವಡು ಬೊಕ ಜಾಸ್ತಿ ಆಂಡ ಕಡಿಮೆ ಆಪುಜಿ ಪಕ್ಕ ಇನ್ನಿ ವನಸ್ ಬೊರ್ಚಿ ಪನೊಂದುಲ್ಲೇರ್ ಶುಭಕ್ಕ ದಾದೆ ವನಸ್ ಮಲ್ಪಲೆ ಶುಭಕ್ಕ ಚೂರಂಡಲ ವನಸ್ ಮಲ್ಪಲೆ ಪೂರ ಒಟ್ಟಿಗೆ ಬರ್ಪುಂಡು ಜ್ವರ ಶೀತ ಕೆಮ್ಮ ಕೈಕಾರ್ ಬೇನೆ ಅಂದ್ ಪೂರ ಒಟ್ಟಿಗೆ ಬರ್ಪುಂಡು ಇತ್ತೆ ಕೈಕಾರ್ ಬಚ್ಚಿನ ಕೈಕಾರ್ ಬೇನೆ ಮಂಡೆ ಬೇನೆ ದೊಂಡೆ ಬೇನೆ ಶೀತ ಜ್ವರ ಪೂರ ಒಟ್ಟಿಗೆ ಬರ್ಪುಂಡು ಮಾರೆ ಓಕೆ ಥ್ಯಾಂಕ್ಸ್ ಓಕೆ ಬಾಯ್ ಬಾಯ್ ಶುಭಕ್ಕವೆ ಜ್ವರ ಉಂಡಲ ಒಂಜಿ ಎಂಚೂರು ಪೊರ್ತು ಲೈವ್ಗ್ ಬತ್ತು ಸಪೋರ್ಟ್ ಮಲ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಇರೆಗ್ ಅವೆ ಬೇಗ ಕಮ್ಮಿ ಆಡಿನ ಜ್ವರ ಗುಡ್ ನೈಟ್ ಇರೆಗ್ಲ ಬಾಯ್ ಲೈಕ್ ಕೊರಿಯ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕವೆ ಓಕೆ
ರಡ್ಡ್ ಜನ ಉಲ್ಲೆರ್ ಐಡುಡು. ಸರೋಜಕ್ಕ ದಾನೆ ಸುದ್ದಿ ಇಜ್ಜಿ ಮಾರೆ ಕೋಪನ ಆರು ಬೈದಿಜೇರು ಸತೀಶ್ ಅಣ್ಣ ಆರ್ನೆಲ್ಲಾಡು ಬಿನ್ನೆರುಲ್ಲೆರ ಅಂದ್ ಸೇಮಾಯಿ ದಡ್ಡಿ ಆವಡತ್ತೆರೆಗ್ ಅಂಚ ಸೇಮಾಯಿ ದಡ್ಡಿ ಮಲ್ತೊಂದುಲ್ಲೆರ ಅಂದ್. ರಡ್ಡ್ ಜನ ಉಲ್ಲಾರು. ಸತೀಶಣ್ಣ ಕೇನುಂಡ ಇಜ್ಜ ಕೇನುಂಡೆ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಏರ್ಲ ಇಜ್ಜಾತೆ. ಓಕೆ ಓಕೆ ಸತೀಶ್ ಅಣ್ಣ ನನ್ನ ಎಲ್ಲ ಎಂಡು ಮಲ್ಪ ಏರ್ಲ ಇಜ್ಜಾತೆ. ಓಕೆ ಗುಡ್ ನೈಟ್ ಇರೆಗ್ಲ. ಓಕೆ ಬಾಯ್ ಸತೀಶ್ ಅಣ್ಣ. ಈತು ಬಾಯ್ ಬಾಯ್ ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್. ನನ್ನ ಎಲ್ಲ ಎಂಡು ಮಲ್ಪೇವೆ. ಗುಡ್ ನೈಟ್ ಇರೆಗ್ಲ ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್. ಇನ್ನು ಏರ್ಲ ಇಜ್ಜೇರು ಜನ ಇಜ್ಜಾತೆ ಅಂದಂದು. ಓಕೆ ಓಕೆ ಸತೀಶ್ ಅಣ್ಣ ಜನ ಇಜ್ಜಿ ಎಲ್ಲ ಎಂಡು ಮಲ್ಪೆ ಬಾಯ್ ಅವೇ.
ಬಾಯ್, ಗುಡ್ ನೈಟ್. ಎಲ್ಲ ಪಾತೆರ್ಗೆ ಸತೀಶ್ ಅಣ್ಣ. ಓಕೆ.